ಬಂತು. ಸೊ ಇಲ್ಲಿ ಸ್ವಲ್ಪ ತಂಪಾಗ್ತಾ ಇದೆ, ಮಸ್ತ್ ತಂಪಾವೊಂದುಂಡು. ಯಾನ್ ಕನ್ನಡ ಪಾತೆರಡ ತುಳುಟು ಪಾತೆರಡ ಪಂದ್ ಗೊತ್ತಾವೊಂದಿಜ್ಜಿ, ಮಸ್ತ್ ತಂಪಾವೊಂದುಂಡು. ಸೊ ಅಂಚ ಅದು ಮೂಲು ಬತ್ತ ಕುಲ್ದೆ. ಎನ್ನ ಮಗಲ್ ಮುಲ್ಪ ಒಂಚೂರು ಉಪದ್ರ ಮಲ್ತೊಂದುಲ್ಲಾಲು. ಮಸ್ತ್ ದಿನ ಆದಿತ್ತುಂಡು ಲೈವ್ಗೆ ಬರಂದೆ. ಕೆಲದಕಲು ವ್ಲಾಗ್ ದಾನೆ ಪಾಡುಜರು, ವ್ಲಾಗ್ ದಾನೆ ಪಾಡುಜರು, ಮೆಸೇಜ್ ಮಿತ್ತು ಮೆಸೇಜ್ ಮಲ್ತೊಂದುಲ್ಲಾರು. ಇನಿ ವ್ಲಾಗ್ ಪಾಡುವೆ. ಎಡಿಟ್ ಮಾತ ಅದು ಅಪ್ಲೋಡ್ ಮಾತ ಆತುಂಡು. ಬತ್ತಿ ಜರಿ ಎಲ್ಲ ಪಾತೆರೊಂದುಲ್ಲೆ. ಬೇಗ ಬಲೆ, ಬೊಕ್ಕ ಪಾತೆರ. ಲಚ್ಚು ಬಾ. ಮೂತುಲೆ ಏರಿಂದು, ಮೂತುಲೆ ಏರಿಂದು. ಬಲೆ ಬಲೆ ಮಗ. ರಿತೇಶ್ ಗೌಡ ಹಲೋ ಎಂಚೊಲ್ಲರು? ಎಸ್ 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 ಬೇತೆ. Hi sis, how are you? Archana Parikshit, ಯಾನ್ ಸೂಪರ್. ಇರೆಂಚೊಲ್ಲರು? ಚಾ ಆಂಡ್ ಆಂಡ್. ಕಷಾಯ ಚಾ ಪರ್ಪುಜಿ, ಕಾಫಿ ಜನ ಕಷಾಯ ಬರ್ಪುನು. ಕಷಾಯ ಪರಿಯೆ. ಬರ್ಸ ಇಜ್ಜ ಐಟೆ ಇಂದೇ. ಬರ್ಸ ಬತ್ತದ ಫುಲ್ ಚಂಡಿ. ಐಟೆ ಕುಲ್ದೆ, ತಂಪಾಪುಂಡು ಪಂದು ಮ್ಯಾಟ್ ವಾರ್ದೆರ ಅಂಚಾದ ಐಟೆ ಕುಲ್ದೆ. ಜಾಲಡ್ ಬತ್ತದು ತಂಪಾಪುಂಡು. ಮುಲ್ಪ ವಾ ಸೆಕೆಲ ಅರಜ್ಜಿ. ಏಪ ತೂಂಡಲ ಸೆಕೆ ಆವೊಂದಿಪ್ಪುಂಡು. ಯಾನ್ ಲೈವ್ಗೆ ಬನ್ನಗ ಫುಲ್ ಚಂಡಿ ಆದಿಪ್ಪೆ. ಏನಿ ತೂಲೆ, ಕೂಲ್ ಕೂಲ್ ಆದುಲ್ಲೆ. ದಾಯೆ ಪಂಡ ವ್ಲಾಗ್ ಮಲ್ತೊಂದಿತ್ತೆ. ತುಳುಟು ವ್ಲಾಗ್ ಪಾಡದ ಮಸ್ತ್ ದಿನ ಆಂಡ್. ಅಂಚ ಅದು ತುಳು ವ್ಲಾಗ್ ಮಲ್ತೊಂದಿತ್ತೆ ಲಚ್ಚಿನೊಟ್ಟಿಗೆ. ಅಂಚ ಬಾಬಾ ಅಲ್ ಉಪದ್ರ ಮಂತೊಂದುಲ್ಲ. ಮೂಲು ನೀರು ಅಲ್ಪರ್ದ್ ಕನಪುನು, ಮೂಲು ಬಚ್ಚೆ ಇಪ್ಪುನು. ಎಂಕ್ ಬೋಚಿ ಬಾಬಾ. ಅಲ್ಲ, ಅಂಗಿಡ್ ಪತ್ತುದುನು ಮಸ್ತ್ ಇಜಿನ ತೋಪದು ಅಲ್ಲಿ ತೂಪರ ಅಸಲು. ಹುಷಾರುಲ್ಲ. ಆಫ್ಟರ್ ಲಾಂಗ್ ಟೈಮ್ ಅದೇ ಲೈವ್ ಅಂದು ಉಲ್ಲಾರು. ಯಾನ್ ಇಲ್ಲಲುಲ್ಲ ಇಲ್ಲಲು. ಹಾಯ್ ವಿಷ್ಣುಮೂರ್ತಿ ಅರ್ತ್ ಮೂವರ್ಸ್. ಬಲೆ ಜೋಜಾ, ಬಲೆ ಬಲೆ, ಇಡೆ ಬಲೆ. ಹಾಯ್ ಮಂಪುಲೆ, ಬಲೆ ಇರು. ಇಡೆ ಬತ್ತ ಹಾಯ್ ಮಂಪುಲೆ, ಬಲೆ. ಹಾಯ್ಗೆ ಆ ಬಲೆ, ಹಾಯ್ ಬಲೆ. ಹಾಯ್ ಗೈಸ್. ಪಾಟೆ ಪತ್ತೊಂದು ನೀರು ಚೇಪುನೆ ಅಲ್ಲಿ. ಎಕಡೆ ಬರ್ಸ. ಆ ನಾ ನಾ ನಾನು ಪೋಲೆ ಪೋಲೆ. ನೀರಿನ ಬೇಲೆ ಅನ್ಪಲೆ ಪೋಲೆ ಅವೇ. ಅಲ್ಲ, ಬೇಲೆ ಬೇತನೆ ಒಂದುಂಡು. ಮೇಡಮ್, ಇರ್ನ ನಂಬರ್ ಕೊಡ್ಪಾರೆ ದಾಯಿಗೆ ಸರ್ ಇರೆಗ್ ನಂಬರ್? ಅರ್ಚನಾ ಪರೀಕ್ಷಿತ್, ರಂಜಿತ್ ಕುಮಾರ್ ಹಲೋ. ಬೊಕೇನ ಗೊತ್ತುಂಡೆ, ಇತ್ತೆ ಮುರಾನಿಂಚಿ ವ್ಲಾಗ್ ಪಾಡೊಂದಿಜ್ಜೆ. ಮಸ್ತ್ ಜನ ಕೇಳೊಂದುಲ್ಲಾರ್, ದಾನೆ ವ್ಲಾಗ್ ಪಾಡುಜೆರ್. ಯಾನ್ ಪಂಡೆ ಅತೆ, ಮೊಬೈಲ್ ಪ್ರಾಬ್ಲಮ್ ಪಿರ ಸ್ಟಾರ್ಟ್ ಆತುಂಡು. ಸ್ಕಿನ್ ಸೀಕ್ರೆಟ್ ಪನ್ಲೆ, ಮಸ್ತ್ ವೈಟ್ ಆತರ್, ಬೊಕ್ಕ ಗ್ಲೋ ತೋಜುಂಡು ಫೇಸ್ ಅಂದ. ಅವು ಮುರಾನಿ ವಿಸ್ಮಯಗ ಪೋದು ಅಲಕ್ಕ ಲಗಡಿ ಪೋದು ಇತ್ತುಂಡು ಫೇಸ್. ಇಜ್ಜಿಂಡ ಕರೆಕ್ಟ್ ಇತ್ತುಂಡು ಫೇಸ್. ಇತ್ತೆ ಒಂಚೂರು ಪೋತುಂಡು ಫೇಸ್ ಫುಲ್ ಅಲಕ್ಕ ಪೋತುಂಡು. ಐಕ್ ದಾಲೆಜ್ಜಿ, ಕಡಲೆ ಬುಡಿ ಪಾಡುನೆ ಆತೆ. ಬೊಕ್ಕ ದಾಲೆನ್ ಪಾಡುಜಿ. ಬೊಕ್ಕ ಪಾರ್ಲರ್ಡ್ ಫೇಶಿಯಲ್ ಮನ್ಪವೊಡು, ಮಸಾಜ್ ಕೊರೊಡು ಜಾಸ್ತಿ. ಅಪಗಾಂಡ ಫೇಸ್ ಗ್ಲೋ ತೋಜುಂಡು ಆತೆ. ಬೇತೆ ದಾಲ ಮಲ್ಪುಜಿ. ಮಲ್ಲ ಸ್ಕಿನ್ ಕೇರ್ ಪೂರ ದಾಲ ಮಲ್ಪುಜಿ. ಇಲ್ಲಲೇ ಎಂಕ್ ದಾಯ್ತ ಆಪುನ ಇನ್ ಮನ್ಪೆ. ಬೊಕ್ಕ 2-3 ತಿಂಗೊಲ್ಗೊರ ಫೇಶಿಯಲ್. ಫೇಶಿಯಲ್ ಮನ್ಪಾಂಡ ಮಸ್ತ್ ಎಡ್ಡೆ. ಫ್ರೂಟ್ಸ್ ಕೆಮಿಕಲ್ ಫೇಶಿಯಲ್ ಮಾತ. ಇಂದೆ ಮೂಲು ಬತ್ತದ ಪಾತೆರೊಡು, ಅಲ್ಪ ಬತ್ತ ಪಾತೆರನತ್ತು. ಆ ಒಲ್ಪ ಬರ್ಸ ಉಂಡಿಯೇ? ಅಲ್ಪ ಬರ್ಸ ಬರ್ಸ ಬತ್ತದ ಪೋಂಡು. ಇತ್ತೆ ಬರ್ಸಡ್ ನೀರ್ಡೆ ಕುಲ್ದೆ ಯಾನ್. ಮುಲ್ಪ ಮ್ಯಾಟ್ ಪೂರ ಚಂಡಿ ಆತುಂಡು. ಇತ್ತೆ ತಂಪಾಪುಂಡು ಪಂದ್ ಮೂಲೆ ಬತ್ತು ಕುಲ್ದೆ. ಓ ಅಂದ, ಎನ್ನ ಕಂಡನ ನಂಬರ್ ಕೊರ್ಪೆ. ಫಸ್ಟ್ ಗರಡ ಪನ್ನೆ ಅವ ಲಿಖಿತ್ ಸಾಲಿಯನ್ ಇರೆಗ್ ಪನ್ನಿಯನ್. ಎನ್ನ ಕಂಡನ ನಂಬರ್ ಕೊರ್ಪೆ, ಫಸ್ಟ್ ಗರಡ ಪಾತೆರ್ಲೆ ಆವಾ. ಇಂಚೆಂಚಿ ಜನ ಉಲ್ಲ ಮಾರ್ರೆ. ಬಾಸೆಗೆಟ್ನ ಮಾತ ಲೈವ್ ಬತ್ತ ಸೈಪ. ಮುರಾನಿ ಮುರಾನಿಲ ಕಮೆಂಟ್ ಏರ ಬಾರ್ದಿತ್ತೇರು. ಎಂಚಿನ ಮದ್ಮೆ ಪರಿ ಇಂಚಿನ ಬಾಸೆಗೆಟ್ನ ಮಾತ ದೆತ್ತು ಮುಸುಂಡು ದಿಯೋಡು. ಎದುರು ಬತ್ತದ ಪಾನ ಮಂಗ. ಬಾಸೆ ಜನ ಮಾತ ಡಿಲೀಟ್ ಆಂಡ್ ತುಲೆ. ಒನ್ ಸೈಡ್ ಲವ್ ಏನ ಕರ್ಮ ಏನ ಒನ್ ಸೈಡ್ ಲವ್. ಫೇಶಿಯಲ್ ಗೇಟ್ ಆಪುಂಡು ಅಕ್ಕ ಅಲ್ಪ. ಯಾನ್ ಮಲ್ಪ ಮೂಲು ಹವಿ ಪಾರ್ಲರ್ ಮಾಣಿದ. ಅಲ್ಪ 250 ಸ್ಟಾರ್ಟ್ ಆಪುಂಡು. ಆರೆಂಜ್ ಫೇಶಿಯಲ್ ಮನ್ಪವನು. ಅವು ನಿಕ್ಲೆಗ್ ಪಿಂಪಲ್ಸ್ ಮಾತ ಎಡ್ಡೆ. ಆಕ್ನೀಸ್ ಮಾತ ಬರ್ಪುಂಡತೆ ಫೇಸ್ ಐಕ್ ಮಾತ ಮಸ್ತ್ ಎಡ್ಡೆ. ಆಲ್ಮೋಸ್ಟ್ 1.5 ಅವರ್ ಮನ್ಪೆರ್. 250 ರುಪೀಸ್ ಆತೆ ಅವಳು. ಕಡಿಮೆ ಎಲ್ಲ, ಬೊಕ್ಕ ಎಡ್ಡೆ ಸರ್ವಿಸ್ ಕೊರ್ಪೆರ್. ಬೋರ್ತುನಲ್ಪ ಬಲೆ ಮಾಣಿಡ್. ಹಾಂ ಅಕ್ಕ, ಎನ್ನ ಇಲ್ಲು ಒಲ್ಪ? ಎನ್ನ ಇಲ್ಲು ಮಾಣಿಡ್. ಮುಲ್ಪ ಅತ್ತಿಯ ಬರ್ಸ ಬರ್ಪುಂಡು. ಮುಲ್ಪ ಇತ್ತಿಯ ಬರ್ಸ ಬರ್ಪುಂಡು ಅಂದ. ವಿಷ್ಣುಮೂರ್ತಿ ಅರ್ಥ ಮೂವರ್ಸ್ ಏರ್ ಪಂದ್ ಗೊತ್ತಾವೊಂದಿಜ್ಜಿ. ಇಂಚಿನ ಮಾರೆ ಒಟ್ರಾಸಿ. ಅಯ್ಯೋ ದೇವರೇ, ಎಂಚಿನ ಕೂಡ ಬೆಳಗ್ಲಾಡು ಎಂಕ್ ದಾನೆ. ಹಾಯ್ ಅಕ್ಕ, ಆಂಡೆಚ. ಆಂಡ್ ಚಾ ಆಂಡ್ ತಿಂಡಿ ಇಂಚಿನ ಇತ್ತುಂಡು. ಆಂಡ್ ಆಂಡ್ ಎನ್ನ ಮಗಲ್ ಪೋದಲ್ಪ ಬೂರೊಂದಲ್. ಅರ್ಚನಾ ಹಲೋ ಇಂಚೊಲ್ಲರು. ಲಚ್ಚು ಹಾ ಅಕ್ಕ ವಿಶೇಷ ವಿಶೇಷ ನಿಕ್ಲಾನೆ ಮಾತ ದಾತ ಜೋಜ ಉಂದು ಪೂರ ಛೇ. ಬಲೆ ಬಲೆ ಇಡೆ ಬಲೆ ಇಡೆ ಬಲೆ ನೀರು ಪರಿಯಲ್ಲ ಒಂದು ನಿಮಿಷ ತುಲೆ. ಲಚ್ಚು ಬಾ ಇಡೆ ಬಲೆ ಬಲೆ ದಾತಾಂಡು ದಾತಾಂಡು. ಆ ದಾತ ಬೊಕ್ಕ ದಾತ ಮಂಪುನ ಬೊಕ್ಕ ಇರು ದೊಡ್ಡ ಒಲ್ಲೇರು ದೊಡ್ಡ. ಹಾ ಮನ್ಪುನನೇ ಉಪದ್ರ. ಚಪ್ಪಾಲಿ ಏಟು ಬೀಳ್ಬೇಕು ಅಂದಿಯೇ ಬಾಸೆ ಜನ ಮತ್ತೆ ಕೆಲವು ಬರ್ಪ ಸಂತೆಲು ಚಪ್ಪಾಳದಕ್ಕೆ ಪರತ್ತು ಚಪ್ಪಾಲು ಈ ಕಟ್ಟಾಯಿನ ಚಪ್ಪಾಲು ಉಪ್ಪುನದ ಓಲೋಲು ಮೂಲೆಡಿಪ್ಪುನ ಅಂಚಿನಟ್ ವಾಡೋಗ್ಲಿ ಮದಿಮಾಯನಕ್ಲೆಲ್ಲ ಬುಡ್ಪುಜ ಮಾರಿಲು ಲೈವ್ಡು ಒಂಜಿ ಕಮ್ಮಿ ಇತ್ತುಂಡು ಮಾರಿಲತ್ತಕ್ಲು ಡ್ಯಾಸ್ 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 ಜರಕುಲು ಬಾಸೆಗೆಟ್ನ ಮತ್ತ ಬರ್ಸ ಬತ್ತದಿತ್ತುಂಡು ಇಂದೆ ತೂಲೆ ಫುಲ್ ಚಂಡಿ ಉಂಡು ತೂಲೆ ಬರ್ಸ ಬತ್ತಿತ್ತುಂಡು ಅಲ್ಪನೆಲ್ಲ ಫ್ಯಾನ್ ಸ್ವಿಚ್ ಬಾರ ಬತ್ತಿತ್ತಿತ್ತೆ ಕರೆಂಟ್ ಬತ್ತುಂಡು. ಹಾಯ್ ದೀಕ್ಷಾ ನಾಯ್ಕ್ ವ್ಲಾಗ್ಸ್ ವಿಷ್ಣುಮೂರ್ತಿ ಅತ್ತೆ ಕವಿ ಯಾನ್ ಪೊಣ್ಣು. ಸರಿ ಸರಿ ಓಕೆ. ಇಂದು ಏರ್ ಶ್ರುತಿಯ ವಿಷ್ಣುಮೂರ್ತಿ ಅರ್ಥ ಮೂವರ್ಸ್ ಶ್ರುತಿ ಆದಿಪ್ಪೊಡು ಮೋಸ್ಟ್ಲಿ. ಈ ಇಲ್ಲೊಕ್ಕೆಲ್ ಕೊಂಚ ಪೋದಿತ್ತೆ ವ್ಲಾಗ್ ಮಲ್ಪೊಡು ಪಂದೇನಿ ಆಯಿಚಿ ಮಲ್ಪೆರೆ. ಲಚ್ಚು ಬಾ ಮಗ ಲಚ್ಚು ಅಲೆಗ್ ಯಾನ್ ಬುಡ್ದು ಬುಡ್ತಾರೇನು ಬಾರಿ ಖುಷಿ ಆತನು ಮದಿಮೆ ಆದಿತ್ತನ ದಾನೆ ನಮ್ಮ ಟ್ರೂ ಲವ್ ಮಾರ್ರೆ ಬಾಸೆಜ್ಜ ಮಾರೆ ನಿಕ್ ಇಂಚಿನ ಇಂಚಿನ ಪನ್ಪೆರವು ಮೋನಿಡ್ ಚೋಲಿ ಜನ ಮಾತಾಡ ಪನ್ಪೆರ ಅಂಚ ಮಂತೊಂದುಲ್ಲ ಬಾಸೆಗೆಟ್ನಾಯ ಸಾವ್ದ ಮಾತ ಕೆಪ್ತಂಡ ದಿಪೆತ್ತ ನಿಕ್ ಜಾಸ್ತಿ ಪಾತೆರ್ನುಂಡತ್ತ ತೂಲ ನಿನ್ನ ಹಣೆ ಬರ ಮಾತ್ರ ಗೊತ್ತಾವನುಂಡು. ಲಿಖಿತ್ ಸಾಲಿಯಾನ್ ಅಯ್ಯ ಪಂಡಿನಿ ಮದಿಮೆ ಆದಿತ್ತನ ದಾನೆ ಯಾನ್ ಲವ್ ಮಂತುಂದು ಒಂಜಿ ಸೈಡ್ ಲವ್ಗೆ ಆಯನ ಕರ್ಮ ಆಯನ ನಿನ್ನ ಇಲ್ಲ ಅಲ್ಲಿ ಏರನ ಪೊಣ್ಣುಲು ಇಪ್ಪರ ದಕ್ಲೆ ಲವ್ ಮನ್ ಶಾಂತೆ ಒಟ್ರಾಸಿ ಪಾತೆರುವ ಪೊಣ್ಣುಲು ಪಂಡದು ಒಟ್ರಾಸಿ ಪಾತೆರುವ ಅದಾ ನಿನ್ನ ಅಕೌಂಟ್ ತೂಪೆ ಫಸ್ಟ್. ಮಾ ಬಾಸೆ ಮಾನ ಮರ್ಯಾದೆ ಇಜ್ಜಂದಿನ ಮಾತ ಬತ್ತದ ನೆಟ್ ಪೂರ ಬಗ್ಗಲ್ವ ಇಂದ ಒಂಜಿ ನೆನಪು ದೀವೊಲ್ನೆ ನಿಕುಲು ಏರೆಗಾಂಡ ಬೊಕ್ಕೊಂಜಿ ಪೊಣ್ಣಲ್ಲೆಗ್ ದಾಯ್ತಂಡಲ ಪಂಡಂಡ ನಮ್ಮ ಇಲ್ಲಲ್ಲ ಪೊಣ್ಣುಲು ಉಪ್ಪೇರು ಪಂಡ್ದ್ ಯೋಚನೆ ಬೋಡು. ನಮ್ಮ ಇಲ್ಲದ ಪೊಣ್ಣುಲೆಗ್ ನನೊರಿ ಪನ್ಪೇರು ನಿಕುಲು ನನೊರಿಯಾಗ ಪಂಡಂಡ ಅವು ನೆನಪು ಉಪ್ಪಾಡ್ ನಿಕ್ಲೆಗ್ ಒಟ್ರಾಸಿ ಬತ್ತದ ಮೂಲು ಬಗುಲ್ನತ್ತು. ಎಂಕ್ ಒಂಜಿ ಅಕ್ಕ ಮಲ್ತುದಿತ್ತೆರ್ ದಾದ ದಾದ ಕಮೆಂಟ್ಸ್ ಪಾಡ್ವೆರ್ ಐಕ್ ಪಂಡೆ ಉಪ್ಪೇರು ಐಕ್ಲೆಗ್ಲ ದಾಲ ಬೇಲೆಜ್ಜಿ ಐಕುಲು ಅಂಚೆನೆ ಅಕ್ಕ ಅಂದ್ ಸಯ್ಯಡಕಲ್ ಅಕ್ಕ ದಾಲ ಚಾಲೆಂಜ್ ಗೇಮ್ ವೀಡಿಯೋ ಮನ್ಪುಲೆ. ಯಾನ್ ಆ್ಯಕ್ಚುಲಿ ಐನೆ ಇನಿತ ತುಳುತ ವ್ಲಾಗ್ಡ್ ಕೇಂದೆ ನಮ್ಮಗ್ ದಾಲ ಪ್ರ್ಯಾಂಕ್ ಮಲ್ಪೊಡು ಪಂದುಲ್ಲೆ. ಸೊ ಲೈಕ್ ದಾದ ಒಂಜಿ ಕಂಟೆಂಟ್ ಪಂದ್ ಇತ್ತೆ ಪನ್ಪುಜಿ ಮೂಲು ಉಲ್ಲೆರ್ ಇನಿತ ಎಲ್ಲೆದ ಮಿನಿ ವ್ಲಾಗ್ ತೂಲೆ ತುಳುಟು ವ್ಲಾಗ್ ಮಂತೊಂದುಲ್ಲೆ ಐಟ್ ನಿಕ್ಲೆಗ್ ಕೇಂದೆ ಕ್ವೆಶನ್ ಎಂಕ್ ಆನ್ಸರ್ ಮನ್ಪುಲೆ ಓಕೆನಾ. ತುಳು ವ್ಲಾಗ್ ಉಂದು ಅತ್ತ್ ಈ ಚಾನಲ್ ಅತ್ತ್ ವಿಜಯ ಕವಿತಾಸ್ ತುಳು ವ್ಲಾಗ್ ಪಂಡದು ಉಂಡು ತುಳು ಪಾತೆರ ಕತೆ ಪಂಡದು ಆ ಚಾನಲ್ ಅವೇ ಚಾಲೆಂಜ್ ವ್ಲಾಗ್ ದಾದ ಮನ್ಪೊಡು ಪನ್ಲೆ ಒಯ್ಟ್ ಮಲ್ಪೊಡು ಕನ್ನಡಡ್ ಮನ್ಪೊಡ ತುಳುಟು ಮನ್ಪೊಡ ಪನ್ಲೆ ಮಲ್ಪೆ. ಧ್ರುವಿ ಗಿ ಶೆಟ್ಟಿ ಮೇಡಮ್ ಯಾನ್ ಅಂಚೆನೆ ಕುಶಲ್ಗ್ ಪನ್ಯೆ ಬೇಜಾರಾಂಡ ಸಾರಿ. ಕುಶಲ್ಗ್ ಆವಡ್ ಹೂವೆ ಆವಡ್ ಇಂಚ ಪೂರ ಪೊಣ್ಣುಲೆ ಪನ್ಪುನತ್ತು ಗೊತ್ತಂಡ ಅವ್ಲ ಬತ್ತದ ಲೈವ್ಡ್ ಈತ್ ಜನ ಉಲ್ಲೇರಿ ಲೈವ್ಡ್ ಕೆಲವುದಕ್ಕಲು ಆ ಮುಕ್ಲೆ ಮರ್ಲು ಪಂಡದ ಅಡೆಗೆ ಎನ್ನುವೆರ್ ಕೆಲವುದಕ್ಲು ಎಂಚಿನ ಎನ್ನುವೆರ್ ಪನ್ಲೆಗೆ ನಮ್ಮೆಲ್ಲೆಲ್ಲ ಪೊಣ್ಣುಲು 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 ಉಪ್ಪೇರು ಪಂಡದ ಯೋಚನೆ ಬೋಡತ್ತೆ ಒಟ್ರಾಸಿ ಬತ್ತದ ಪಾತೆರ್ನಂದ ಅರ್ಥನಾ ಪಾತೆರ್ನಗ ತೂದು ಪಾತೆರ್ಲೆ ಗೊತ್ತಾಂಡೆ ಲಿಖಿತ್ ಸಾಲಿಯಾನೆ ಯಾನ್ ಇರೆಗ್ ಪನೊಂದುಲ್ಲೆ ಪಾತೆರ್ನಗ ಒಂಚೂರು ತೂದು ಪಾತೆರ್ಲೆ ಏರಡೆ ಎಂಚ ಪಾತೆರಡು ಪಂದು ಯೋಚನೆ ಮಂತ್ ಪಾತೆರ್ಲೆ ಒಟ್ರಾಸಿ ಬತ್ತು ಮೂಲು ಬಗುಲ್ನತ್ತು ಪೊಣ್ಣುಲ್ನ ಶಾಪ ಏಪಲ ಎಡ್ಡತ್ತು ಅವು ನೆನಪು ದೀಲೆ. ಹಾ ಮುರಾಣಿದ ಕಾಲ್ದ ಲಂಚನೆ ತಾತ ಮಗ ಉಂದಾತ ಆ ಶೀತ ಆಪುಜ ಅಯ್ಯ ಅಂದ್ ಅಲ್ಪಡ್ ನೀರು ಕನಪುಂಡು ಎನ್ನ ಮೇಲಿಂದೆ ಶಾ ಹ್ಮ್ ಹಾಯ್ ಹಾಯ್ ತಾಯಿ ಬೊಟ್ಲೆ ತಾಯಿ ಬೊಟ್ಲೆ ತಾಯಿ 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 ನೇ ಈ ಪಾಟ ನೀರು ಕನಪುಂಡು ಸೇಪುನು ಮುಲ್ಪ ಬಾಸಿಜ ಅಟ್ಟು ಕೊರ್ಪೆತ್ತೆ ನಿಕ್ಕ ತಪ್ಪ ಮನ್ಪೆ ನೆರೊಂದು ಬೋದುಲ್ಲ. Okay ಅಕ್ಕ, ಸುಕೇಶ್, ತುಳುಟು ಮನ್ಪಲೆ challenge video. Okay, ಎಂಚಿನ ಚಾಲೆಂಜ್ ಪಲ್ಲೆ ಮಲ್ಪುಗ. ಅಕ್ಕ ಎಂಚೊಲ್ಲ? ಸೂಪರ್. ಎಂಚೊಲ್ಲ ಅಕ್ಕ? ಚಾಂಡ ಆಂಡೆ ಇದಾಂಡೆ. ಇದು ಯಾವ ಭಾಷೆ? ಇದು ತುಳು ಭಾಷೆ. ನಿಮ್ಗೆ ಯಾವ ಭಾಷೆ ಬೇಕು? ಹಾಯ್ ಬಾಲೆಗ. ಓಕೆ, ಅಲ್ಪ ಆಯ್ಲು ಬಲ್ತಾಳೆ. ಲಚ್ಚು ಬಪ್ಪರೆ ನೇ ಮೂಲಿ ಕೇನು ಬಲೆ ಬಲೆ. ಹಾಯ್ ಬಂಪುಲೆ ಬಲೆ ಇಜ್ಜಿ ಅಲ್ಪರ್ದೆ. ಹಾಯ್ ಕಿನ್ನಿ. ನಮ್ಮ ಅಕ್ಕ ಕವಿತಕ್ಕಗೆ ಜೈ. ಏರ್ ಮಾರವು? ಬಲೆ ಬಲೆ ಇರು ಈರ್ ಬಲೆ. ಬೊಚ್ಚಿ ನೀರ್ ನೀರ್ ಬೊಚ್ಚಿ, ನೀರ್ ಬೊಚ್ಚಿ, ನೀರ್ ಬೊಚ್ಚಿ. ನೀರಜ್ಜಿ, ನೀರಜ್ಜಿ, ನೀ ಬಚ್ಚೇಪು ನೀಂದಾಲ್. ಬಾಯ್ ಅಕ್ಕ, ನನ್ನ ಬೊಕ್ಕ ಬರ್ಪೆ. ಡಿಫ್ರೆಂಟ್ ಅದು. Okay, sure. Challenge ತುಳುಟದೆ. Okay, ಮಲ್ಪುಗ. ನಾ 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 ನಾ. ಹವ್ಯ ನಿದಾಜೆ, ಹಲೋ. ಇಂಚೊಲ್ಲರು? ಬಲೆ ಮಗ ಇರು. ಆಂಡ ಒಂಜಿ ಬಕೆಟ್ ನೀರು ಖಾಲಿ ಮಂತಲ್ಲ ಅಲ್ಪ ಬತ್ತಿಡಗ ಚೆಪ್ಪು. ಒಂಜಿ ಬಕೆಟ್ ನೀರು ಖಾಲಿ. ಹಲೋ ಪುಷ್ಪ ಬಂಗೇರ, ಫರೋಜ್ ಖಾನ್, ಹಲೋ. ಸುಕೇಶ್ ಅಕ್ಕ ಉಲ್ಲರಿ. ಯಾನ್ ಎಂಕ್ಲಿಲ್ಲದ ಜಾಲುಡುಲ್ಲೆ. ತುಲೆ, ಫುಲ್ ಇಲ್ಲದ ಜಾಲಡು ಕುಲೋಂದೆ. ಬರ್ಸ ಬತ್ತದು, ಜಾಲ್ ಮಾತ ತಂಪು ತಂಪಾಪುಂಡು. ಅಂಚ ಜಾಲ್ಡ್ ಬತ್ತು ಕುಲ್ದೆ. ಜೋರು ಬರ್ಸ ಬತ್ತನೆ ಕಡೆ. ಊರುಡು ಬರ್ಸ ಉಂಡಿಯ? ಮಸ್ತ್ ಬರ್ಸ, ಚೂರ್ಲಾತ ಮಸ್ತ್ ಬರ್ಸ ಬರ್ತದ ಊರುಡು. ಹೇಗೆ ಕುಲ್ದು ಕುಲ್ದು ಬೆರಿ ಬೆನಾಂಡು. ಯಾನ್ ಟ್ರೈ ಪಾಡ್ದು ಕುಲ್ದೆ. ದಾತ ಮಗ್ಗ? ನೀರು ಅವಲುಂಡು. ಆಂಡ ಆಂಡ್ ಪೋಲಿ. ಚಂಡಿ ಅನ್ನ ಮಗಲ್ ಫುಲ್ಲು. ಭಾರಿ ಖುಷಿ ಆತನ. ಬುಡ್ದು ಬಿಡ್ತೈತ. ಅಲ್ಲಿ 3 ಗಂಟೆ ಮುಟ ಇಲ್ಲದ ಉಲಾಯಿ. 3 ಗಂಟೆರ್ದು ಬೊಕ್ಕ ಇಲ್ಲದ ಫಿದಾಯಿ ಬುಡ್ದು ಬಿಡ್ಪೇರು. ಇಡೀ ನೀರಡು ಗೊಬ್ಬುನು, ಬೊಕ್ಕ ಮಣ್ಣುಡು ಗೊಬ್ಬುನು. ಉಂದು ಆಂಡ್ ಪೊಣ್ಣಾಗ ಎಂಕ್ಲೆನ ಚೈಲ್ಡ್ಹುಡ್ ಪೂರ ನಮ್ಮ ಮಂಚನೆ ಮಂತೊಂದಿತ್ತನೆ. 90s kids ಮಾತ. She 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 she. ಇತ್ತೆ ಒಂಜಿ ಏಪ ಏಪ ಬರ್ಸ ಬರ್ಪುನಿ ಅಂದ್. ದುಂಬು ಪೂರ ಜೂನ್ ಜುಲೈ ಆ ಟೈಮ್ ಬರೋದಿತ್ತು. ಇತ್ತೆ ಒಟ್ರಸಿ ಬರ್ಸ. ಅವು ಮಸ್ತ್ ಅತಿ ಪಂತನಿಗಲೆಡ. ದುಂಬು ಊರಿಗೆಲ್ಲ ಒಂದೇ ಕಂಬಳಿ. ಇತ್ತೆ ಕಂಬಳಿ ಭಾಗ ಭಾಗ ಆಗ್ತುಂಡು. ಅಂಚ ಅದು ಅಲ್ಪ ಅಲ್ಪ ಮಾತ್ರ ಬರ್ಸ ಆರ್ಪುನು. ಮಾತ ಕಡೆಟ್ಲ ಬರ್ಸ ಬರ್ಪು ಜೋರಾನೆ. ಈರ್ನ ಊರು ಓಲಕ್ಕ? ಎನ್ನ ಊರು ಮಾಣಿಡ್. ಇತ್ತೆ ಸದ್ಯಕ್ಕೆ ಮಾಣಿಡುಲ್ಲೆ. ಲಚ್ಚುದ ಹಾಯ್ ಅಪ್ಪು ಪಂಡ್ರೆ ಪಲ್ನೆ ಪ್ಲೀಸ್. ಇಂದೆ ಲಚ್ಚು ಹಾಯ್ ಪನೊಡಿಗೆ ಬಲೆಗೆ ಇಡೆ ಬಲೆಗೆ. ಆ ಬರ್ಪು ಜಲ್ ಕೇನು ಜಲ್. ಬಾವೆ ಇಂಚ ಉಲ್ಲೇರು? ಸೂಪರ್. ಹಾಯ್ ಅಕ್ಕ. Hello Jayashree. Incoming call from Kavitha Siskabaka identified by Truecaller. Call ಬರೋನುಂಡು. ಯಾ ಗೈಸ್, ನನೊರ ತಿಕ್ಕಗ ಒಂಜ ಬೊಕ ಲೈವ್ ಬರ್ಪೆ. ಇಜ್ಜಂಡ ನನಗೆ ಏಪ ಗೊತ್ತುಜಿ. Thank you ಮಾತ ಲೈವ್ಗೆ ಜಾಯ್ನ್ ಆಯ್ನಕ್ಕೆ. ದಾಲ ಕ್ವೆಶನ್ಸ್ ಇತ್ತಂಡ ಕಮೆಂಟ್ ಪಾಡ್ಲೆ. ಅಮ್ಮ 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 ಲಚ್ಚು ಬೊಕ ಬ್ಲಾಕ್ ಪಾಡೆ. ಬಾಯ್ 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 ಬಾಯ್. ಚೋ ದೇವರೇ, ಎನ್ನ ಲಚ್ಚು. ಒಂದು ದಾತ ಜೋಜಾ.